ಮೆರ್ನ ಇರ ಪೋದು ವೇಸ ಮೆರ್ನ ವೇಸ ನನ ಪೋಡು ಮಕ್ಕಳ ವೇಸ ಮಕ್ಕಳ ವೇಸ ಪೋದು ಬಚ್ಚಿಂಡ ವೇಸ ಅಲ್ಪ ಸುಮಾರು ಸಮಯ ಅಂಚ ದವೆ ದವೆಲ ಜಾಸ್ತಿ ಎಂಜಾಂಡಿ ಇಲ್ಲಿವರೆಗೂ ಕೂಡ ಬಂದಿದ್ದಾರೆ. ರಂಗಸಲ ಪೋನಾಗ ದೇವರನ್ನ ಪ್ರಸಾದ ತಂದು ಹೋಗಿನಿ. ನೀವೆಂತ ಮಾಡುದು ಇಲ್ಲಿ? ಆಟೋ ನೋಡುದಿಲ್ವಾ? ನನ್ನ ನಮ್ಮನ್ನು ನೋಡ್ಲಿಕ್ಕೆ ಬಂದ್ರೆ ಅಲ್ಲಿ ಈಗ ಅವರ ವೇಷ ನೋಡಿದ್ರೆ ಅವರಿಗೆ ಬೇಜಾರಾಗುದು. ನೀವೆಲ್ಲ ಎಂತ ನನ್ನ ವೇಷಕ್ಕೆ ಕಾಯ್ತು ಸುಮ್ಮನೆ ಅಂತಲ್ಲ, ನನ್ನ ಸ್ವಲ್ಪ ನೈಸ್ ಮಾಡ್ಲಿಕ್ಕೆ. ನೀವಂದ್ರೆ ನಿಮ್ಮ ಫ್ಯಾನ್ ಸತ್ಯ. ನೀವು ಕಾಮಿಡಿ ಹೌದಾ? ನೋಡ್ತೀರಾ? ಸುಮ್ಮನೆ ಸುಮ್ಮನೆ ಹೇಳ್ಬೇಡಿ ಮಾರ್ರೆ. ಅವರು ಮತ್ತೆ ಅವ್ರು ನಾನು ನಾನಿದ್ದೇನೆ ಅಂತ ಹೇಳಿ ಹೇಳುದು ಅಂದ್ಕೊಳ್ತಾರೆ. ಇಲ್ಲ ಇಲ್ಲಿ ನಾವು ನೋಡದಿದ್ರೆ ನಿಮ್ಮ ಕಾಮಿಡಿ ಮಾಡ್ತೀರಿ ಅಂತ ಹೇಗೆ ಗೊತ್ತಾಗ್ತದೆ? ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಸೂಪರ್. ಹೌದಾ? ನೋಡ್ತೀರಾ? ಮಕ್ಕಳು ಮತ್ತೆ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಮತ್ತು ತೂಪಿನಾಗಲಿಗೆ. All the best. Thank you, thank you. ಮೇರೆ ಒಂಜಿ ವಯಸ್ಸ ಪೋದತ್ತು ನಿಂದು ರಡ್ನೇ ವಯಸ್ಸ ಮೇನತ್ತೆ ಎನ್ನಲ ಒಂಜಿ ವಯಸ್ಸ ಪೋಂಡು ಪೊರ್ತಿಜ್ಜಿ ಇತ್ತೆ ಬೇಸ ಪೊಗ್ಗೆರಾಂಡು ಸೊ ಪೋಡು ಲಾಸಿ ಆರು ಪೋತೇರು ಮೂಲು ಒಟ್ಟು ಮಾತೆಲ್ಲ ವಯಸ್ಸಾದ ಎನ್ನ ರಡ್ಡು ವಯಸ್ಸಾದ ಬತ್ತೀನಿ. ಆಚಾರ್ಯನ ಕೊಡಂಜಿ ವಯಸ್ಸುಂಡು. ಆಚಾರ್ಯ ಚೂರು ಬೇಜಾರು ರೀರ್ದಾಯಿ ಬೇಜಾರು ಇನ್ನು ಎನ್ನ ಬೇಗ ಮುಗಿನ ಅಂಚಾರ್ಯಕ್ಕೆ ಚೂರು ಬೇಜಾರು ಮೊರನು ಟೆಂಗು ತರೆಡ್ತಾರೆ ವೇಷತ್ತನು ಇನಿ ಆಚೆಯಾರನ ವೇಷ ಮುಗಿನ ಲೇಟು ಹೆಜ್ಜಪ್ಪ ಅಂಚದಾಲೆಜ್ಜಿ ಯಾರು ಅದೇ ತುಂಬಿದ ಕೊಡ ತುಳುಕುವುದಿಲ್ಲ ಪನ್ಪೆರದ ಅಂಚಿನ ಕ್ಯಾರೆಕ್ಟರ್ ಅಲ್ಲ ಅಂಚದಾಲೆಜ್ಜಿ ಅಣ್ಣ ವೇಷ ಮುಗಿನ ಎಂಜಾನ್ ಬರ್ಚಿಂಡ ಮಕ್ಕಳ ವೇಷ ಅಣ್ಣ ಇರ್ನಂಜಿನಿ ಚಾತುಗುಟ್ಟಿ ಮಂತ್ರಾಲಯ ಮೂಲು ಮೇಳದ ದನಿಕಲು ಉಳ್ಳೇರು. ನಮಸ್ತೆ. ನಮಸ್ತೆ ನಮಸ್ತೆ. ಎಂಜ ಮೂಲು ದೇವಪುಂಜೆಯರು ಬಿದಾಡ್ದೇರು ಮನೋರಣ್ಣನ ದೇವಪುಂಜೆ ಇನ್ನು ಭಯಂಕರ ಮನೋರಣ್ಣನ ದೇವಪುಂಜೆ ಬೊಕ್ಕ ಅಶ್ವತ್ಥಾಚಾರ್ಯ ಕೈಕಂಬ ಮೇರ್ನ ಸಿದ್ದು ಭಯಂಕರ ಸೆಟ್ಟಿಂಗ್ ಉಂಡು. ನಿಕಲು ಏರ್ ಮಾ ಬರಂದಿನಕ್ಕೆ ಮಾತ ಮಿಸ್ ಮಲ್ಪಾರು ಮೂಲು ಸುಳ್ಯದಕ್ಲೆಗ್ ತೂಯರ ತಿಕ್ಕೊಂಡು ಏಪಲ ತಿಕ್ಕೊಂಡು ಬಣ್ಣೆ ಯಾನು ಯಾನ್ ಬಿದಾಡ್ನಿ ಮಕ್ಕಳು ವೇಷ ಆದ ಬತ್ತೇರು ರಡ್ನೇ ವೇಷ ಕೋಟಿ ಚೆನ್ನ ಮೂಲು ಎರಡು ಜನ ಉಳ್ಳೇರು ಬತ್ತೇರು ಎಂತ ಬಚ್ಚನಾ? ಹಾಂ ಇಜ್ಜಪ್ಪ.